Hi, welcome back to my YouTube channel. So ಇನಿ ಮಾರ್ಕೆಟ್ಗೆ ಪೋಂದಲ್ಲ ಫ್ರೆಂಡ್ ನಕಲು ಪೂರ ಪೋಯ್ ಪೋಯ್ ನಮ್ಮ ಅಂಚಿ ಸೈಡ್ಗೆ ಪೋಯ್ ಕಡತ್ತೊಂದುಲ್ಲ ರೋಡ್ದ ಅಂಚಿ ಸೈಡ್ಗೆ ಅಲ್ಲ ಪೋಂದುಲ್ಲ ಫ್ರೆಂಡ್ ನಕಲು ಪೋಯ್ ಟ್ಯಾಕ್ಸಿಗೆ ವೈಟ್ ಮಂತೊಂದುಲ್ಲ. ಟ್ಯಾಕ್ಸಿಗೆ ಟ್ಯಾಕ್ಸಿ ಪೋಪಿನ ನಿಕ್ಲು ನಾಲ್ ಜನ ಉಲ್ಲ ಫ್ರೆಂಡ್ ನಕಲು. ಸೊ ಅವಳಲ್ಲೇ ಟ್ಯಾಕ್ಸಿಗೆ. ಸೊ ನಾಲ್ ಜನ ಬಜಾರ್ ಅದೇ ಪರ್ಚೇಸ್ ಮಲ್ಪರ ತುಕ ಒಂಜಿ ವಾಚ್ ಆವೊಡು, ವಾಚ್ ಪರ್ಚೇಸ್ಗೆ. ಟ್ಯಾಕ್ಸಿ ಬರ್ತದೆ, ಪಾತೆರ ಪೋಯೆರ್ ತುಕ ಏತ್ ಗೊತ್ತೆ. ಟ್ಯಾಕ್ಸಿ ಪಾತೆರ ಸೀದಾ ಮಾರ್ಕೆಟ್ ಬರ್ತಾರೆ. ಸೊ ಅಕಲ್ದ ಪಾತೆರದೆ ಪೋಡ ಟ್ಯಾಕ್ಸಿ ಅಕಲ್ದ ಪೋನಾಗ. ಅದ್ಮೇಲೆ ಬೋಯ. ಬಾಯ್, ಟ್ಯಾಕ್ಸಿ ಕುಲ್ದ ಮಾತಾ ಸಾನಿ ಮನ. ಮಾರ್ಕೆಟ್ ಬತ್ತ. ಸೊ ಬಜಾರ್ಗೆ ಬತ್ತ ಪೂರ ಎಲ್ಲ ನೆಟ್ ಫುಟ್ಪಾತ್ ಮಾರಂದಿಪ್ಪೇರು ಪೂರ. ರೋಡ್ ಸೈಡ್ ಪೂರ ಉಂಟು ಫುಲ್ ಐಟಮ್ ಪೂರ. ಮಸ್ತ್ ತಿಕ್ಕಡ್ದಾಗಲಿದೆ ಬರ್ಬೇಕು. ಡ್ರೆಸ್ ಬೊಕ್ಕ ಶೂಸ್ ಶಾಪರ್ ಊರೆಲ್ಲ ನೆಡೆ ಮಾರೊಂದಿಪ್ಪೇರು. ಸೊ ಪಕ್ಕಿದಿತ್ತೇವೆ. ಕೆಲವು ಬಂದಿಲ್ಲ ಫಾರ್ ಫೇಮಸ್ ಊರೆಲ್ಲ. ಪಕ್ಕದ ಸೊ ತಿಂಡಿ ಎಂಕಲತ್ತಂಜಿ ವಾಚಿದ ಅಂಗಡಿಗೆ ಪೋರಂಡ ಅಂಚೆ ವಾಚಿದ ಪೋ. ಶೂ ಪೂರ ಎಡೆ ಶೂಕ್ಲು ಪೂರ ನಮ್ಮದು. ಸೊ ಎಡ್ಡೆ ಕ್ವಾಲಿಟಿ ಪೂರ ದಾಲ್ತೊಂದರೆ ಶೂತ ಪೂರ. ಸಂದೀಪನ ಸಂದೀಪನ ಬಂಜಿತ್ತ ವಾಚಿನ ಅಂಗಡಿಯಾ? ವಾಚ್ ಹಿಂಗೆ ತಂಡ್ರು ವಾಚ್. Refreshing bye. Hello, good morning. Hello, thank you. Bye. Bye bye. ಯಾರನ್ನ ತಿಕ್ಕನ ಬಾಯ್ ಬಾಯ್ ಪಾತ್ರ ಪೂರ ಎದುರು ತಿಕ್ಕನ ಮೇಲೆ. ಮಾರ್ಕೆಟ್ ಫುಲ್ ನೆಟ್ ಪೂರ ಐಟಮ್ ಬುಕ್ ಸ್ಟಾಲ್ ಅದೆಲ್ಲ ಅರಬಿ ಭಾಷೆ. ವಾಚಿದ ಅಂಗಡಿ ಬತ್ತ ಇಂಗ್ಲಿಟಿಗೆ ಬರ್ಕೊಂಡು ಪ್ರತಿ ವರ್ಷ ವಾಚಿಗೆ ಊರು ಮನೆ. ಹಲೋ, ಸಲಾಮ್. ಸಚ್ಚ ರೈಟ್ ವಾಚಿದ ಅಂಗಡಿ right. Brand new watch. No problem ಇದೆ. Brand new watch. Watch quality watch correct quality ಉಂಟು. Touch super watch. Rolex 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 watch. Okay. ತೂಕ. ಕ್ಯಾಶ್ ವಾಚ್ ಭಯಂಕರ ಕಾಸ್ಟ್ಲಿ, ಸ್ವಲ್ಪ ಸಾವಿರ ಡಾಲರ್. ಸಾವಿರ ಡಾಲರ್ ಅಂತ ಇಂಡಿಯಾದ 3-4 ಸಾವಿರ ಆಗೋದು. ವಾಚ್ ಐತಂడి. ನೆಕ್ಕೆ ಏತಂಡಿ? ಐದು ದಿನ ನಿಂಡಿದೆ ಐತಂಡಿ. 3 ಸಾವಿರ, 3 ಸಾವಿರ. ಇಂಡಿಯಾದ 3-2 ಸಾವಿರ ಆಪುಂಡು ವಾಚ್. ಓ ಕೊಡಗು ವಾಚ್ ಐತಂಡಿ. ಏತು ಬರಿ ನಿಕ್ಕೇತಾನೆ? 75,000. ಫೈನ್ ಇಂದು ವಾಚ್ ತೆತ್ತಂತೆ, 40,000 ಬಂದದು. ತಪ್ಪ ಏತೆ ಕೊರ್ಪೇರ ಗೊತ್ತೇಜಿ ಕೇಂದ್ರ ಪಾತೆರಗ ಡಿಸ್ಕೌಂಟ್ ಕೇಂದ್ರ ತುಂಡ ಕಮ್ಮಿ ಮಂತದ, ಕಮ್ಮಿ ಮಂತ್ ತೊಂಡ ಡಿಸ್ಕೌಂಟ್ ಮಂತ್ ಕೊರಿಯೇರು ವಾಚ್. ಮಸ್ತ್ discount. ಮಸ್ತ್ ಡಿಸ್ಕೌಂಟ್ ಮಲ್ತೇರು. ಪರ್ಮನೆಂಟ್. ಪರ್ಮನೆಂಟ್ ವಾಚ್ ಇಲ್ಲಿಗೆ ಬರ್ತೀನಿ. ಫುಲ್ ಜನ ಜನತನ ಪಾರ ಜನ. ಫುಲ್ ಮಾರ್ಕೆಟ್ ರಶ್ ಆಪುಂಡು ಮುಲ್ಪ. ಶುಕ್ರವಾರ ಅಂತೂ ಕೇಂದ್ರ ಉಂಡು. ಶುಕ್ರವಾರ ಆಯ್ತು, ಫುಲ್ ರಶ್, ಫುಲ್ ಮಾರ್ಕೆಟ್ ಪಾರ್ನೆ ಚಿಂಚು ಪಾರ್ನೆ. ಸೊ ಮಾರ್ಕೆಟ್ ಬತ್ತಿಂಗ್ ವಾಚ್ ಪೂರ ಕೆತ್ತೊಂದಾನೆ. ನಾನು ಅಂಚಿ ಪೋಯಿ ಪರ್ಫ್ಯೂಮ್ ಒಂಚೂರು ದೇತೊಂಡು, ಪರ್ಫ್ಯೂಮ್ ಪೂರ ದೆತ್ತೊಂದು ಬೊಕ್ಕ ಕೆಲವು ಸ್ಟೋರ್ ಅಂಗಡಿ ಪೋರುಂಡು. ಕೆಲವು ಐಟಮ್ ಪೂರ ಆಯರಂಡು ಮಸ್ತ್ ದೆತ್ತೊಂದು ಬರ್ಪ. ಬ್ಯಾಗ್ ಇರುತ್ತೆ ಕ್ಯಾಮರಾಗ. ಸೊ 45 ಡಾಲರ್, ಸೂಪರ್ ಉಂಟು ಬ್ಯಾಗ್. ಸೊ ತಕ ದೆತ್ತೊಂದು ಬಾರಿ ಲೈಟ್ ಉಂಟು. ಕೇನ್ ಹೋಗ್ತಾನೆ ಪೂರ ಫುಲ್ ಕ್ಯಾಮರಾ ಪೂರ ಪತ್ತೊಂದು ಬಾರಿ ಉಂಟು. ವಾಟರ್ ಪ್ರೂಫ್, ವಾಟರ್ ಪ್ರೂಫ್ bag ఉంది. ಕ್ಯಾಮರಾ ಐಟಮ್ಸ್ ಕ್ಯಾಮರಾ ಗಿಂಬಲ್ ಪೂರ ಉಂಟು. Full stick, camera stick, display, camera lens ಬರುತ್ತೆ. ಲೆನ್ಸ್ ಉಂಟು, ಕಮ್ಮಿ ತಿಕ್ಕೊಂಡು ಎಡ್ಡೆ ಕ್ವಾಲಿಟಿ ಕ್ಯಾಮರಾ. ಕ್ಯಾಮರಾ ಪೂರ ಕ್ಯಾಮರಾ ಬರ್ತದೆ, ಕ್ವಾಲಿಟಿ ಕ್ಯಾಮರಾ. ಮಿಕ್ಸಡ್ ಪರ್ಫ್ಯೂಮ್ ತಿಕ್ಕೊಂಡದ. ಪರ್ಫ್ಯೂಮ್ ಇದೆ, I feel ದಕ್ಲ ಪರ್ಫ್ಯೂಮ್ ಬ್ರ್ಯಾಂಡ್. ಬ್ರಾಂಡೆಡ್ ಪಂಡ ಮಿಕ್ಸ್ಡ್ ಮಾತ ಕೊರ್ಪೆ. ಬ್ರ್ಯಾಂಡ್ ನ್ಯೂ I feel ಅದ, I feel brand new ಮತ್ತೆ ಮಿಕ್ಸ್ ಮಿಕ್ಸಡ್ ಪರ್ಫ್ಯೂಮ್ ರೇಟ್. ಮೂರು ಐಟಮ್ ಫೇಮಸ್ ಉಂಟು. I feel ಪೂರ ಅಲ್ಲ ಸ್ಟೋರ್ ಪಾಡುಂಡು. ಹಾಂ, ಇಂದು ಎಡ್ಡೆ ಉಂಟು. ಹಾಂ, ಜಸ್ಟ್ ಪರ್ಫ್ಯೂಮ್ ಕಳೆದಾನೆ. ಅದೇ ತಾನೆ ಆಮೇಲೆ ಅಂತ ಗೊತ್ತಾ ಯಾಲ್ ಮೇಲೆ ಪ್ರಶಾಂತ್ ಅಂತ ಗೊತ್ತಾ. ಏತಂಡಾರ ಓ ಏತಂಡಾರ రెండు ದೇತಂಡೆ ಪರ್ಫ್ಯೂಮ್ ಅಡ್ಡೆ ಉಂಟು ಕ್ವಾಲಿಟಿ. ತುಂಬದ ಇರಾಕದ ಕೋಟೆ ಅಂದು, ಬಾರಿ ಪಿರಾದ ಕೋಟೆ. ಇತ್ತೆಲ್ಲ ಅಂಚನೆ ಉಂಡು, ಅಂಚನೆ ವೈಪದೆ. ಸರಿ ಮೇಡಮ್, ಅವೇರಿಗೆ ವಾಚ್ ಬೋರ್ಡ್ ಬಂದದ. ಪೋಯ್ ಪೋಯ್ ಆ್ಯಪಲ್ದ ವಾಚ್ ಒಂಜಿ ತೂದು ಬರ್ಕ. ಅಂಗಲ ಫ್ರೆಂಡ್ಗೆ ವಾಚ್ ಬೋರ್ಡಿಗೆ ಯಾರು ವಾಚ್ ದೇಪರಿಗೆ ಆ್ಯಪಲ್ದ. ಸೊ ಏತ್ ರೇಟ್ ಉಂಡು ತೂಕ ಆ್ಯಪಲ್ಗೆ. ಈ ಮಾರ್ಕೆಟ್ ಎಂಕ್ಲೆಗೆ ಏತ್ ಪೋಯಿನ ಮಸ್ತ್ ಲಾಂಗ್ ಉಂಟು. ಸೊ ಆತೆ ಜನ ಲೆಪ್ಪುನು. ಶುಕ್ರವಾರ ಫ್ರೈಡೆ ರಜೆ ಆಯ್ತು, ಫುಲ್ ಬತ್ತು ಪೋಯಿರು ಪೂರ. ಅಂಚ ಕಾರ್ ಬಾರ್ಡರ್ ಜಾಗ ಫುಲ್ ರಶ್ ಮಾರ್ಕೆಟ್ ಪೂರ. ನಮ್ಮ ಊರು ಮುಕ್ಕದ ಪೂರ ಐಟಮ್ ತಿಕ್ಕೊಂಡೇರಿ. ಊರ್ದ ನಮ್ಮ ಪೂರ ಕಡೆ ಬರ್ತದೆ, ಪೂರ ಕಂಟ್ರಿದೆಲ್ಲ ಬರ್ತದೆ ಮುಲ್ಪ. ಮಸ್ತ್ ಚೈನೀಸ್ ಜಾಸ್ತಿ ಇಪ್ಪುಂಡು ಐಟಮ್ಸ್ ಪೂರ. ಮೊಬೈಲ್ ಅಂಗಡಿಗೆ ಬರ್ತದೆ. ಕವರ್ ಬೋರ್ಡ್ ಮೊಬೈಲ್. ಮೊಬೈಲ್ ಅಂಗಡಿ ತೂಕಾರ ಕವರ್ ತೂಕ ಆ್ಯಪಲ್ದ. ಕವರ್ ಸಖತ್ ಕವರ್. ಹಪ್ತಾ ಸರ್, ಹಪ್ತಾ sir. IPhone 14 Pro Max cover ಗೆತೊಂಡ. ಮೂಲು 80,000 ಪಂಡೆರ್ ನೆಕ್. 14 ಪ್ರೋ ಮ್ಯಾಕ್ಸ್ ಕವರ್ ಎಡ್ಡೆ, ಸಖತ್ ಎಡ್ಡೆ ಕವರ್. ಸೊ ಇಂದು ಎಡ್ಡೆ ಉಂಡು ಕವರ್, ಲೈಕ್ ಆಂಡ್. ಪ್ರೋ ಮ್ಯಾಕ್ಸ್ ಎಂತ ಕವರ್ ಪರ್ಚೇಸ್ ಮಾಡ್ತದೆ. ಕೆಲವು ಕವರ್ ಒಂದು. ಓಕೆ, ಮುಲ್ಪ ಐಫೋನ್ದು ಹೈಯೆಸ್ಟ್ ಕವರ್ ಪೂರ ತಿಕ್ಕುಂಡು, ಎಡ್ಡೆ ಕವರ್. ಸೊ